Ha ha ha! ತಪ್ಪಿಪ್ಪು ಕತ್ತಿ ಕೈಲಿ ವೈತಿ ಪಿಂಗಾರ ಸಾರ ಬಗೆ ತಪ್ಪಿಪ್ಪು ತಪ್ಪನು ಗೊತ್ತು ತಪ್ಪನು ವಿಷ್ಣುನ ವಾಹನ ಇಂಚಿನ ಗರುಡನ ಬಾಯಿಗೆ ತಟ್ಟುಬಾರ ಒಂದು ಪುಣ್ಯಕೀರ್ತಿನ ಒಳಗಾವನು ಭಾರ್ಯ ಸ್ವಾಮಿ ಕೊರಗಜ್ಜ. ಸ್ವಾಮಿ ಕೊರಗಜ್ಜ ಇಂಚಿನ ನೀರು ಬಾಟಲ್ ಅಪ್ಪಗೇನೆ ಕಲರ್ ತೇಲುಂಟು ಬರ್ಪೆ ಕಲರ್ ತೇಲುಂಟು ಬಣ್ಣಗ ಅಂಡು ಅವಾಗ ಏನು ಬಣ್ಣಗ ಇಟ್ಟು ಸುಮಾರು ಸೀಕುಂಡು ಐಕು ಮಾತ ಮರ್ತುಂಡ కొంచెం కొంచెం ఎన్ని చెమ్మదలు కావు అట్టె చెమ్మండు ಧರ್ಮకు ಏರಣ್ಣ ಬೋರ್ಡನ್ನು ಕೊರ್ಪೇನು ಅತ ಅಪ್ಪಗೇನೆ ಎಂಕ್ ಬಂಜಿಟ್ ಕರೆಕ್ಟ್ ಬಂಜಿ ಬೇನೆ, ಪರ್ಪುಡು ಸಿಗಲ್ ಬೇನೆ. ನಾನು ಐಕೂರ ಪೂರ ಮರ್ತುಂಡು ಉಂಟು. ಚಿನ್ನ ಎರುಂಡ. ಹೌದು. ಆ ಚಿಚ್ಚಿನ ಚಿಚ್ಚಿನ ಕೋಣೆರು ಚಾಟೆ ನಾಯಿ ಅದ ಎತ್ತಿ ಎತ್ತಿ ಅದ. ಅಜ್ಜ ಕಲರ್ ತೇರು ಉಂಟು. ಬತ್ತೆ ಅಪ್ಪೆರ್ ಬಣ್ಣ. ಪೆತ್ತ ಕೈಕಂಚಿನ ದೇರ್ತಿ ಕಿದಕ್ಕೆ ಕೊಂಡು ಕಟ್ಲಾ ಅಂತ ಅಪ್ಪೆರ್ ಬಣ್ಣ.